ತಿರ್ಗಿ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನ್ ಚೊಲ್ಲಾರ್ ಮಾತೆಲ್ಲ ಸೌಖ್ಯ ಬಂದ ಇನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದಾರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಎಂಕುಲು ಇನಿ ಪಿದಾರ್ದು ಎನ್ನ ಮಾಮಿನ ಮಗಕ್ಕೆ ಮದ್ಮೆ ಮಾಮಿ ಪಂಡೆನ್ನ ಅಮ್ಮನ ಫಲಯನ ಮಗಕ್ಕೆ ಮದ್ಮೆ ಇನಿ ಅಂಚೆ ಎಂಕುಲು ಪಿದಾರ್ದೇನು ಆಶಾ ನಕಲ್ಲ ಪಿದಾರ್ದೆ. ಹಾಯ್ ಬಲ್ಲದೆ ಆಶಾ, ರಮ್ಯಾ ಹಾಯ್ ಬನ್ನಿ. ಆಶಾ ಹಾಯ್ ಬನ್ ಅಂಚೆ ತಿರುಗಲ ಆಶಾ ರಮ್ಯಾ ಅಂಚನ ರಮ್ಯಾ ಇಂಚ ಪಿದಾರ್ದೋಲು నీకు మేకప్ ద వీడియో తూదిప్పారు ಒಂತ ಪಾಡ್ದೆಯಾನು ಆಶಾ ಇಂಚ ತಿರ್ಗ ಆಶಾ ತಿರ ತಿರ್ಗ ಜಿಯಾನ್ ಎಂಚ ರೆಡಿ ಆಯ್ತು ಜಿಯಾನ್ ಮೂಲ್ತಲೆ ಹಾಯ್ ಬಲ್ಲೆ ದೂರ ಹೋಗು ನೀರು ಮಮ್ಮಿಗೆ ಯಾನ್ ಎಂಕುಲು ಎಂಚ ರೆಡಿ ಆತ ಪಂದೆ ತಿಯಾರ್ ನಿಕುಲು ಬೊಕ್ಕ ಕಮೆಂಟ್ ಮಂತ ಪನ್ಲೆ ಎಂಕುಲು ಎಂಚ ತೋಜುವ ಪಂದು ಬೊಕ್ಕ ಇತ್ತೆ ನಡತೊಂಪ ಒಂದು ಲೇದು ರಿಕ್ಷಾದ ಇದನಿಗೆ ಅಂಚ ಬೊಕ್ಕ ಅಕ್ಕಲ್ ಪೂರ ಅಲ್ತರ್ದು ಇಲ್ಲಾರ್ದು ಹಾಲು ಪೋಪೇರಿ ಎಂಕುಲು ಇಲ್ಲಾರ್ದು ಹಾಲು ಪೋಪುನು ಪಿದಾಡ್ರಂತ ಆರಾಮ ಆಪುಂಡು ಅಲ್ಪ ಪೂರ ಗಡಿ ಬಿಡಿ ಆಪುನ ತೈಕೋಸ್ಕರ ಈತ ಪೂರ ಮೇಕಪ್ ಮಲ್ಪೊಚ್ಚ ಅಲ್ಪ ಪೂರ ಬಂಗ ಆಪುಂಡ ಇಕ್ಕ ಇಲ್ಲಡೆ ಪಿದಾಡ್ದು ಪೋಯಿನಿ ಬೊಕ್ಕ ರಮ್ಯಾಗ ಉದುರಿ ಪೂರ ಪಾಡ್ರಿಸ್ಕೊಂಡು ಅಂಚ ಅಲ್ಪ ಚೂರು ಬಂಗ ಆಪುಂಡು ಮೂಲಂಡ ರಗಾಲೆಜ್ಜಿ ಪಂದು ಅಲ್ಲೇನು ಇಲ್ಲಡೆ ಪಿದಾಡ್ತದೇನು ಎಂಕ್ಲೊಟ್ಟು ನಾಯಿಲ ಬರೊಂದುಂಡು ದೂರ ನಿಕ್ಕುಲು ಮದ್ಮೆಗ ನಾಯಿ ತೂರೆ ರೆಡ್ ನಾಯಿಲ್ಲ ಬರೊಂದಿಲ್ಲ ಮದ್ಮೆಗೆ ಚೂರು ಎದುರು ಬಾರಡತ ಕೂಜೋರು ಫ್ರೆಂಡ್ಸ್ ನನ್ನ ಎಂಕುಲು ಪೋಪ ಅಲ್ಪ ತಿಕ್ಕುವ ದಾಯಿ ಪನ್ನ ಜಿಯಾನ್ ದುಂಬು ಬಲ್ಪುವೆ ಅದಕ್ಕೋಸ್ಕರ ಎಂಕುಲು ಹಾಲಿಗೆ ಬತ್ತ
ಹಾಲು ಈಗ ನಿತ್ತು ಪೋಂದು ಸ್ಟೆಪ್ ಜಿಯಾನ ಜಿನಕಲೊಟ್ಟು ಪೋಂದು ಇಲ್ಲಕಲ್ಲ ಇಲ್ಲ ಹೋಗ್ಬೇಕ ನನಗೆ ನೀರ್ತೀನಿ ಅಲ್ಲ ಒಂದು ದೊಡ್ಡ ಮಾತೆ ರೀತಿ ದೋಜು ಬೇರೆ ಬಲ್ಲಿಂಗ್ಲೆ ಕಮೆಂಟ್ ನಕ್ಕ ಅಲ್ಲ ದೊಡ್ಡ ಬಬ್ರಾಟ್ ಅಡೆ ಹೋಗ್ಬೇ ನನಗೆ ಜೊತೆಗೆ ಸಿಗ್ತದೆ ಹಾಯ್ ಬನ್ನಿ ನಿನ್ನೆ ತಂಗಾಡಿ ಒಂದು ಮಗಲ್ ಮಗದ ಮೆತ್ತಾರೆ ಲಾಶ ನನ್ನ ದೊಡ್ಡಪ್ಪ ಹಾಯ್ ಬಲ್ಲ ದೊಡ್ಡಪ್ಪ ಹಾಯ್ ಬೇಗ ವೈದ್ಯಂತೆ ಕೊಲ್ಲು ಕೊಲ್ಲು ಎಂಟ್ಲೇ ನಂಗೆ ಬಿಡ್ತೇವೆ ಇದು ಮಗಲ್ಲ ದೊಡ್ಡಪ್ಪ ಆಡೆಗೆ ಹೋಗ್ತಾರೆ ಈಗ ನಲ್ಪನೆ ಬೈದೊಯ್ಯ ಗಾಡಿ ಬಂದಂದು ಅದೇ ಶೋಭಕ್ಕ ದೊಡ್ಡಪ್ಪ ದೊಡ್ಡಪ್ಪ ನೇರ್ನ ಮಗ ಅಲ್ಲಿ ನೇರ್ ಹೆಂಗೆ ಆ ಮಗ ಅಲ್ಲಿ ಎಲ್ಲಿ ಯಾರು ಎಂಕಲ ಮಗ ಜಿಯಾ ನಮ್ಮನೆಗೆ ಹೋದ ಅಮ್ಮ ಬರ್ತೇನೆ ಎಂಕಲ್ಲ ಹಾಯ್ ಬಲ್ಲೆ ಬಾವ ಸೀದಾ ಪೋಂದೆ ಉಲ್ಲಿ ಗೆಡ್ಡೆ ಆಗ್ತದೆ ಜನ ಎಲ್ಲ ಎಲ್ಲ ತೋಜ್ಜೆ ನನ ಬರೋಡು ಜನ ಪೂರ ಅಂಚ ಚಾರ್ ಪೂರ ಖಾಲಿ ಉಂಟ ಇದಕ್ಕೋಸ್ಕರ ಅಂಚಿ ಪೋಂದುಲ್ಲಿ ಮೊಕ್ಕುಲೇರು ತೂಲೆಗೆ ಅక్కడ 3 ಜನ ಸಿಸ್ಟರ್ಗೆ ಯಾರು ಸಿಸ್ಟರ್ ಆಗ್ತದೆ ಲೆಕ್ಕ ಪುಡಿಯರು ಮಕ್ಕಳು 3 ಜನ ಅಲ್ಲೆಲ್ಲ ಲೆಕ್ಕ ಕೊಟ್ಟು ಬಿಡ್ತೋಡ ಆಶಾನ ಅದೇ ಕಾವ್ಯ ಅక్కడ 3 ಜನ ಸಿಸ್ಟರ್ ಆಕಲ ಐದು ಸೇಮ್ ಉಂಟು ಈಗ ಸಿಸ್ಟರ್ ಮಾಡಿ ಕುದರ್ದ ಕೆಲ್ಲೆ ಕುದರ್ದ ಜಾನು ಜಾನು ಜಿಯಾನೆ ದಾದ ತುಪ್ಪು ನೀರು ಹೋದ್ರೆ ಇಲ್ಲ ಬೋಡು ಅಮ್ಮ ಹೋದ್ರೆ ಇತ್ತೆ ಬರ್ತಾನಲ್ಲ ಅಮ್ಮ ಮೊಕ್ಕಲ್ನ ಫೋಟೋ ಶೂಟ್ ಅವನು ಫೋಟೋ ಏತ ಬೇಕಿತ್ತಲ್ಲ ಕಮ್ಮಿಯ ಮೊಕ್ಕಳಿಗೆ ಈತು ಜನ ಸೇರುಂಡೆ ಅಂತ ಆಶಾ ನನಗೆ ತಗೊಂಡಿದೆ ಒಂಜಿ 2
ಚಿಕ್ಕ ಹಾಕಿರ ಬಾರಿ ಅದೇ ಹಾಕಿ ಜಿಯಾನ ಜ್ಯೂಸ್ ಯಾವ ಬರ್ತೀರಿ ಅಂಗಿ ಜನಪುರ ನನ್ನ ಬರೋಡು ಇತ್ತೆ ಕಾಲಿಪುರ ಕತ್ತಿದಾಯಿನಿ ಅಂಚ ಎಂಕು ಲೇಟ್ ಆಪುಡ ಅಂದಿನ್ಯ ದಾದನ ಲೇಟ್ ಆತಿಚ್ಚು ಬೇಗನೆ ಬತ್ತೆ ಇಲ್ಲಿಂಚಿನ ಓಡೆ ಪೋಂಡಲ್ಲೇ ಲೇಟ್ ಆಪುನಿ ಓ ಬಾಲೆದತ್ತ ಮೂಸಿಲ್ಲಿದೆ ಮದ್ಮಯನ ಅಕ್ಕ ಹಾಯ್ ಬಲ್ಲೆ ಚಂದ್ಯ ಅಕ್ಕ ಹಾಯ್ ಬಲ್ಲೆ ಮದ್ಮಯನ ಅಕ್ಕ ಮೇಲೆ ಏನೈತಿ ಅದಕ್ಕ ಏನ್ ಚಾಲು ವಿಡಿಯೋ ಯಾನ್ ಯೂಟ್ಯೂಬ್ ಮಲ್ಪೆ ಅದು ಅಂಚೆನೆ ನಮ್ಮ ಮಗಲ್ಲ ಮಲ್ಪೋಲಿಗೆ ತೂಕ ಪನ್ಪೋಲಿಗೆ ಅದು ಎಂಚ ಪನ್ಪೋಲ್ ತೂಕ ಪಲ್ಲಜಿ ಮದುವೆಗೆ ಬಲೆ ಬಲೆ ಎಂಚದೆ ಶೋಕ್ ಪಾತಿರ್ವಲ್ಲ ಏನಾದ್ರು ಶೋಕ್ ಪಾತಿರ್ವಲ್ಲ ನಮ್ಮ ಮಗಲ್ ಈರ್ ಬಲ್ಲೆ ಹಾಯ್ ಬಲ್ಲೆ ಬಾಯ್ದು ಕೈದೆ ಬಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಇದ್ದೂರ ಬಂತು ಅರ್ಧ ಮಣ್ಣ ಬರ್ತದ ಅಂಡ ಅಂಗಿ ಇಡುದು ಅಂಗಿ ಪುರ ತಿರ್ದೊಂದು ವಿಲಾಟ್ ಪುರ ತಿರಲೊಂದು ಅದೇ ಇದು ಬಂದು ಅಜ್ಜಿನಲ್ಲ ಫುಲ್ಲಿನ ಫೋಟೋಗೆ ಮಕ್ಕಳನ್ನ ಮೂಲಾಗಿ ತಿರೇಲ ಒಂದು 11 ಹಾಳ್ದೆಲ್ಲ ಇದೆಲ್ಲಕ್ಕೆ ಮೊಬೈಲ್ ಕೊರಡ ಇಂಟರ್ನೆಟ್ ಕೊರಡ ಅಂಗಡಿಗೆ ಹೋದ್ ಬರ್ಬ ತಿಂಡಿ ಬೋರ್ಡಿಗೆ ಯಾಕೆ ನೀಲಂಪುರ ಎಲ್ಲ ಇರುತ್ತೆ ಬರ್ಬೇಕು ಚಿಪ್ಸ್ ತಡ್ರ ಅಂಗಡಿ ಚಿಪ್ಸ್ ಮುಲ್ಪ ಓಣ್ ಅಂಗಡಿ ಗೊಬ್ಬರ್ಲಾವಾ ಓ ಗೊಬ್ಬರ ಮಾರ್ಗೋಕೊಚ್ಚಿ ನನಗೊಂದು ಹಾಯ್ ಬನ್ ರೇಖಾ ಎನ್ನ ಕಟ್ಟು ಮಾತ್ರ ಬ್ಯಾಗ್ ಪೂರ ಖಾಲಿ ಬೈದು ಯಾನೊಂದು ಬ್ಯಾಗ್ ಬತ್ತೊಂದು ಐತೆ
ಏನೇನುಂಡುದೆ ಕೋರಿ ಸುಕ್ಕ, ಕೋರಿ ಕಬಾಬು, ಕಡಲೆ ಮನುಲಿ, ಇನ್ನೊಂದು ಸೇಮಿಗೆಲ್ಲ ಕೋರಿದ ಸಾರ್ಲ ಎಂಕುಲು ವನಸು ಬೈದ ಮಾತ ವನಸ್ ಮತ್ತೊಂದು ಪೂರ ಜಂತ ಪ್ಲೇಟ್ ಅದೊಂದು ಚಾರ್ ಪೂರ ಅವಳುಂಟು ಒಂಚು ಮೈನ ದೂರನೇ ಉಂಟು ಒಂದು ಪ್ಲೇಟ್ ಮತ್ತೊಂದು ಖಾರ ಜೈಗೆ ಪ್ಲೇಟೇನು ಒಂದು ಬಂದು ಕಬಾಬ್ ಉಂಟು, ಸೇಮಿಗೆ ದಡ್ಡಿ ಉಂಟು, ಕೋರಿ ಸಾರು, ಕೋರಿ ಸುಕ್ಕ, ಕಡಲೆ ಮನುಲಿ, ಬೊಕ್ಕ ಉಪ್ಪಾಡಿ ಇದ್ರ ಬಗ್ಗೆ ಉಂಟು ಸಿಯಾನ್ ಮೂರು ವನಸ್ ಮತ್ತೊಂದು Bye.